ಒಂಜಿ ಹೋಟೆಲ್ಗೆ ಪೋಯ ಪೋದು ಅಲ್ಪ ರೇಟ್ ತೋದು ರಿಟರ್ನ್ ಬತ್ತ. ಸೈಜ್ ಏನಾ ಡಿಫ್ರೆಂಟ್ ಕಾ ಸೈಜ್. ಮುಲೊಂಜಿ ಕುಲೊಂಜಿ ಏಸ ರೆಡಿ ಅವನುಂಡು. ಎನ್ನ ಫೇವ್ರೇಟ್ ಐಸ್ ಕ್ರೀಮ್ ಊರಿಯಲ್ಲ ಸರಿತಾ. ಹಾಯ್, ಹಲೋ, ನಮಸ್ಕಾರ ಮಾತೆರೆಗ್ಲ. ಮಾತೆರ್ಲ ಎಂಚೊಲ್ಲರು? ಯಾನಂತು ಮಸ್ತ್ ಹುಷಾರುಲ್ಲೆ. ಇನಿ ಎಂಕ್ಲನ ವೀಕ್ ಆಫ್, ಎನ್ನಲ ಸರಿತನಲ. ಇಡ ಬತ್ತಿ ಬುಕ್ಕ ಎಂಕ್ಲೆಗ್ ಒಂದು ರಡ್ನೇ ಸಲ ತಿಕ್ಕುನು ಒಟ್ಟಿಗೆ ವೀಕ್ ಆಫ್. ಇಜ್ಜಂಡ ಎಂಕ್ಲೆ ಏಪಲ ಒಟ್ಟಿಗೆ ದೆಪ್ಪರೆ ಪೊಪ್ಪ, ಬಟ್ ಎಂಕ್ಲೆ ತಿಕ್ಕುಜಿ. ಅಂಚಾದ್ ಸರಿತ ಮುಳ್ಳುಲ್ಲ ಅಲ್ಲ, ಸರಿತನ ಬಿದರ್ ಸರಿತೊಲ್ಲ. ಎಂಕ್ಲಿತ್ತೆ ಫಸ್ಟ್ ಝೂಡಿಯೋಗೆ ಪೋಯಿಂದುಲ್ಲ. ಝೂಡಿಯೋಗೆ ಪೋದು ಅಲ್ಪ ಅಚ್ಚು ಪೂರ ತೂದು ಶಾಪಿಂಗ್ ಪೂರ ಮನ್ಪೆನಿಚ್ಚಿ, ತೂದು ಪೂರ ಬರ್ಕ. ಬೊಕ್ಕ ಚಾಪುರ ಪರ್ದ ಹಚ್ಚಿ ಚಾಪುರ ಪರ್ದು ಹೋಟೆಲ್ ಪೋದು ಬೊಕ್ಕ ರಿಟರ್ನ್ ಇಡ ಬತ್ತದು. ಬೊಕ್ಕ ದೂರ ಆಂಡಲ ಪೋಯನುಂಡು. ದೂರ ಪೊಪ್ಪ ಪಂಡದ್ ನಿಕ್ಲೆಗ್ ತೂಪಾವನಿಪ್ಪ ತೂಲೈ. ಇತ್ತೆ ಪಿದಡ್ಯ ಪೋಂದಿಲ್ಲ, ಜೋರು ಬಡ ಉಂಡು. ತುಲೆ ಎಂಕ್ಲೆನ ಏರಿಯಾ ಎಂಚ ಉಂಟು, ಎಂಕ್ಲೆನ ಏರಿಯಾ ಬಡ ಒಂದು ಮಸ್ತ್ ಮಸ್ತ್ ಬಡ ಉಂಟು ಜೋರು. ಬೇಗ ಪೋದು 12 ಗಂಟೆ ಇತ್ತೆ ಚಾ ಬರೋಡ. ನನ್ನ ಎಂಕ್ಲ ಬಡ ಉಂಡು. ಮಾರ್ನಿಂಗ್ ಮಸ್ತ್ ಚಳಿ ಇತ್ತು, ಇತ್ತೆ ದಾದ ದೊಂಬು. ದೊಂಬು. ಮಾರ್ನಿಂಗ್ ಪೋಯರೆ ಆಪುಜಿ. ಇತ್ತೆ ದೊಂಬು ಖುಷಿ ಆವೊಂದುಂಡು. ಎಂಕ್ಲ ಏಪಲತ್ತಿ ದೊಂಬು ತಿಕ್ಕುನೇ ಇಜ್ಜಿ. ಮುಲ್ಪ ಪೋನಾಗ ಚಳಿ ಇತ್ಕೊಂಡು. ಬೊಕ್ಕ AC. ಸೊ ದೊಂಬು ಇನಿಯ ಬೂರ್ನಿ. ಎಂಕ್ಲ ವೀಕ್ ಆಫ್ ತೈತ, ಬಟ್ ಎಂಕ್ ದೂರ ಪೋಪುನ್ ಪಂಡದ ಎಂಕ್ಲ ನನಲ ಪ್ಲಾನೇ ಆತಿಜಿ, ಪೋಂದಿಲ್ಲ. ಫಸ್ಟ್ ಝೂಡಿಯೋಗ್ ಪೋದು ಬರ್ಕ, ಬೊಕ್ಕ ತೂಕ. ಅವೇ ತಿಂಡಿದು ಝೂಡಿಯೋ ಪೋದು ಬೊಕ್ಕ ಪ್ಲಾನ್ ಮನ್ಪ ದೂರ ಪೋಪುನು ಪಂದ್. ಎಂಕ್ಲಿತ್ತೆ ಒಂಜಿ ಹೋಟೆಲ್ ಬತ್ತ. ದಾದ ತಿನ್ಕುನು ಸರಿತಾ? ಎಂಕುಲೊಂಜಿ ಹೋಟೆಲ್ಗೆ ಪೋಯ ಪೋದು ಅಲ್ಪ ರೇಟ್ ತೋದು ರಿಟರ್ನ್ ಬತ್ತ. ಕೈ ಪೂರ ದಿಕ್ಕದಾದಿತ್ತು ಮಲ್ಲೇಜ್ ಬೈಕರ ರೇಟ್ ಮಾರಿ ಒಟ್ರಾಸಿ ರೇಟ್ ಮಾಡುದು ಬಿಟ್ಟು ನಾವು ಎಂಚಿನ ತಿನ್ಪುನ ಎಂಕುಲು. ಅಂದು ನೂತ ಬತ್ತು ನಮ್ಮ 50 ರೂಪಾಯಿ ಡಬಲ್ ರೇಟ್ ಉಂಡು. ಎರಡು ಜನ ಕಣ್ಣ ಒರ್ಚಿ ನಮ್ಮ ಕಮ್ಮಿದ ಅಂಗಡಿ ಪೋತಿನ್ಕ. ಜೋರು ಬಡ ಒಂದುಂಡು. ಬೊಕೊಂಜಿ ಹೋಟೆಲ್ ಬತ್ತೆ ಎಂಕಲು. ಮುಲ್ಪ ಮಸಾಲೆ ದೋಸೆ 4 ರೂಪಾಯಿ ಮಲ್ಲಿಜಿ ಈ ರೇಟ್. ಮಸಾಲೆ ದೋಸೆ ಆರ್ಡರ್ ಮಂತದ, ರೇಟ್ ಮಂತೊಂದುಲ್ಲ. ಬೊಕ್ಕ ಮಸಾಲೆ ದೋಸೆ ಬತ್ತುಂಡು. ಎಂಕುಲು ತಿಂಡಿ ತಿಂದು ಬತ್ತ. ಭಯಂಕರ ಖಾರ ಇತ್ತು, ಖಾರ ಖಾರ ಉಂಟು ಮಾರೆ. ಖಾರ ಒಂದು ಸರಿ ಸರ ಮೊಸುಂಟು ಖಾರ. ನಮ್ಮೊಂಜಿ ಇಂಚಿನ ಮಂಗೇರ್ ಬಣ್ಣ ಅಂಚಿ ಮುಟ್ಟ ಪೋದು ಬತ್ತ ಜೂಡಿಯೋ ನಾಡೊಂದು. ಊರ ಒಂಜೇಲ ಕೊಂಡು. ಓಲುದುಂಡಲ್ಲ ಜೂಡಿ ದಿಕ್ಕೊಂದಿಚ್ಚಿ ಬಂಡದು ರಿಟರ್ನ್ ಬರೋದಿಲ್ಲ. ಎಂಕಲ್ ನಡುರ್ದು ಬರ್ತೀನಿ ಎಂಚದ ಎಂಕ್ಲೆ ಗೊತ್ತಾಯ್ತು. ಆಡ ಮುಲ್ಪದ ರೋಡ್ ಕೂಡ ಸೇಮ್. ರೋಡ್ ಪೂರ ಸೇಮ್ ಇಪ್ಪುಂಡು. ಅಂಗಡಿ ಅಲ್ಪ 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 ಅಂಗಡಿ ಒಂಜಿ ಫೋನೊಂದೇ ಗೊತ್ತಾಪುಜಿ ಮಾರೆ. ವಿಡಿಯೋ ನಾಡೊಂದು ತಿಕ್ಕುನ ಎಂಕ್ಲೆಗ್ ಟ್ರೆಂಡ್ಸ್. ಐಕೋಸ್ಕರ ಎಂಕಲ್ ಟ್ರೆಂಡ್ಸ್ ಪೋಂದಿಲ್ಲ. ಟ್ರೆಂಡ್ಸ್ ಈ ಫೈನಲಿ ನಮ್ಮ ಝೂಡಿಯೋ ತಿಕ್ಕುನ ನಮಕ್. ಇದು ಝೂಡಿಯೋ. ಝೂಡಿಯೋ ಪೋಲ್ ಬರ್ಕ. ಎಂಕ್ಲೆಗ್ ಝೂಡಿಯೋಗೆ ಪೋಯ, ಝೂಡಿಯೋಗೆ ಪೋಯ. ಕೆಲವೊಬ್ಬರು ಇಷ್ಟ ಆಂಡ್ ಎಂಕ್ಲೆಗ್, ಬಟ್ ಎಂಕ್ಲೆಗ್ ಇಷ್ಟ ಆಯಿ ನಾವು ಸೈಜ್ ತಿಕ್ಕೊಂದಿಚ್ಚ ಅಂಚೆ ದಾರ ತಿಕ್ಕೊಂದು. ಬಟ್ ಕೆಲವು ಮೂಜಿ ಮುಜಿನಾಲ್ ಇಷ್ಟ ಆಂಡತ, ಮುಜಿನಾಲ್ ಇಷ್ಟ ಆಯ್ತು, ಸೈಜ್ ಇಚ್ಚು. ಫಸ್ಟ್ ಪೂರ ಬಂದಾಗ ಸೈಜ್ ಇಪ್ಪುಂಡು, ಬೊಕ್ಕ ಬೊಕ್ಕ ಸೈಜ್ ಇಪ್ಪುಜಿ ಪೂರ ಪತ್ತ. ಡಬಲ್ ಎಕ್ಸೆಲ್ ಮಾತ್ರ ಇತ್ತೀನಿ. ಡಬಲ್ ಎಕ್ಸೆಲ್ ನಮ್ಮ ಇಂಗ್ಲಿತ್ತೆ ಐಸ್ ಕ್ರೀಮ್ ತಿನ್ನಿಯರ ಬೈದ ಒಂಜಿ ಶಾಪ್. ಪಂಡ ಇಂಚೂರು ಶೀತ ಆಗ್ತದೆ, ಅವು ಸರಿ ಆವದ್ ಪಂಡ ದೊಂಡೆ ಬೇರೆ ಶೀತ ಬರುಂಡು. ಐಕ್ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ. ತುಲೆ ಐಸ್ ಕ್ರೀಮ್ ಬತ್ತುಂಡು. ತುಲೆ ಒಂದು ಎನ್ನ ಫೇವ್ರೇಟ್ ಐಸ್ ಕ್ರೀಮ್. ಏನಿಡೆ ಬತ್ತನ ಇಂದೇ ಐಸ್ ಕ್ರೀಮ್ ತಿಂತೀನಿ. ನನಗೊಂಜಿ ಐಸ್ ಕ್ರೀಮ್ ಪಂಡ ಆಪುಜಿ. ಇಂಕ್ ಐಸ್ ಕ್ರೀಮ್ ಪಂಡ ಇಷ್ಟ. ಅಪೋಸಿಟ್ ಇಲ್ಲ ಮಾತಾಡ್ಲ. ನಮ್ಮ ಚಿಕ್ಕ ಮಿಲ್ಕ್ ಶೇಕ್ ಬರ್ತದೆ ಸರಿತದೆ. ಹಾಯ್ ಗಾಯ್ಸ್, ಇತ್ತೆ ಬಯ್ಯದ ಪೊರ್ತು. ದುಂಬುಡು ಕಂಡುಬಿಟ್ರೆ ಒಂದಿಜ್ಜಿ. ಎಂಕ್ಲಿತ್ತ ಟ್ಯಾರಿಸ್ ಇಡಲ್ಲ ಚೂರು ರೀಲ್ಸ್ ಮನ್ಪುಗ ಪಂಡದ ಬೈದ. ಎಂಕ್ಲೆನ ವ್ಯೂ ತೋಯ್ಪವೆ ನಿಕ್ಲೆಗ್. ಟ್ಯಾರಿಸ್ ಮಿತ್ತ ಇಂಚ ವ್ಯೂ ಉಂಡು ಪಂಡದ, ಅಂಚಿನದಲ ವ್ಯೂ ಇಜ್ಜಿ, ಬಟ್ ಚೂರು ಉಂಡು, ತೋಯ್ಪವೆ. ತೂಲೆ, ಇಂಚ ಉಂಡು ನಮ್ಮ ವ್ಯೂ. ಇಂಚದಾಲ ಇಜ್ಜಿ, ಬಟ್ ಮುಲ್ಪದ ಸ್ಕೈ ದಾದನೊಂಥರ ಲುಕ್ ತೋಜು. ಎನ್ನ ಒಂಜಿ ನಿದ್ರೆ ಪುರ ಅದು ಯಾನು ಬತ್ತಿ. ಎಂಕ್ಲೆನ ಫೋಟೋಶೂಟು, ವಿಡಿಯೋಗ್ರಫಿ ಪೂರ ಆದ್ ಎಂಕ್ಲಿತ್ತೆ ಪೋಂದುಲ್ಲ. ಎಂಕ್ಲೊಂಜಿ ಆಂಟಿ ಉಮೂಲು ಉಂತುದೇರ್ತುಲೆ, ಎಂಕ್ಲ ಓನರ್ ಆಂಟಿ ಬಲಿತೇರು. ಸೊ ಎಂಕಲ್ನ ಫೋಟೋಶೂಟ್ ಪೂರ ಆಂಡ್. ಎಂಕ್ಲು ಮಧ್ಯಾಹ್ನ ಮನಸ್ಸು ಮಲ್ತುದಿಜ್ಜ, ಬೊಲ್ಪುಗು ಮಸಾಲೆ ದೋಸೆ ತಿನ್ನ ಆತೆ ಇಪ್ಪುನು ಬಂಜಿಡ್. ಸೊ ಇತ್ತೆ ಪೋದು ಎಂಕುಲು ಚೂರು ದಾದಾಂಡಲ ತಿಂಡಿದ್ ಚೂರು ಸುತ್ತದ ಬರ್ಕ. ಎಂಕ್ಲು ಒಡೆಗಾ ಪೋಡು ಅಂದಿತ್ತ, ವಿಧಾನಸೌಧಗ್ ಪೂರ, ಬಟ್ ದೂರೆಲ್ಲ ಪೋಯರ ಆಯ್ತು. ನನ್ನ ಖಾಲಿ ಒಂಜಿ ಒಂಜಿ ಶಿವಾಜಿನಗರ ಮಿನಿ ಸುತ್ತದ ಬರಡು. ಮುಲೊಂಜಿ ಕುಲೊಂಜಿ ಏಸ ರೆಡಿ ಅವನುಂಡು. ತೂಲೆ ಸರಿತನ ನ್ಯಾಚುರಲ್ ಬ್ಯೂಟಿ. ನಮ್ಮ ಒಂಜಿ ಏಸ ದೆತ್ತುದಿತ್ತ, ಕುಡೊಂಜಿ ಏಸ ಎಂಕುಲು ಪಿದಾಡಿ. ಬುಕೊಂಜಿ ಎನ್ನೊಟ್ಟಿಗೆ ಇಪ್ಪುನ ಬುಕೊಂಜಿ ಏಸ ಅಂತ ಇಪ್ಪ ಬಲೆ. ಮೂಲು ಏಸ ಕಟ್ಟೊಂದುಲ್ಲ ಬತ್ತಲು. ಪಿದಡ್ಕ ಪೊಯ್ ಪೊಯ್ ಪೊಯ್. ಈ ಸರಿತಾ ಇಂಚ ಹೇರ್ ಸ್ಟೈಲ್ ಮಂತದಲ್ಲ ಮೇಯ್ನ್ ತೂದು ಬಾಕಿದಗಲು ತೆಲಿಪರೆ ಜೋತಿದ್ದೀನಿ. ಫಸ್ಟ್ ಟೈಮ್ ಯಾನ್ ಇಂಚ ಕಟ್ಟೊಂದು ಪಿದೈ ಬರ್ತದೆ ರೋಡ್ದು. ಆಲೇಪಲ್ ಕಟ್ಟವಲ್ಲ, ಬಟ್ ಯಾನ್ ಕಟ್ಟಲ ಫಸ್ಟ್ ಟೈಮ್. ತೂಕ ಎರಡಲ್ಲ ತೂವೊಂದು ಇರ್ತಲ್ಲ ಮರ್ಲೆತ್ತೀನಿ. ನಮ್ಮ ಇನ್ನಿ ನಮ್ಮ ಕಮರ್ಷಿಯಲ್ ಜಾತ್ರೆಗೆ ಬೈದ. ನಮ್ಮ ನಮ್ಮ ಊರು ಪೂರ ಜಾತ್ರೆ ಮಾತ್ರ ಇಂಚ ರೋಡ್ ಸೈಡ್ ಪೂರ ಅಂಗಡಿ ಪೂರ. ಬಟ್ ಮೂಲು ಏಪಲ ಒಂಜಿ ಚಪ್ಪಲ್ ತೂಕಂದ್ ಬತ್ತ, ಒಂಜಿ ಹೀಲ್. ಎಂಕ್ ಇಷ್ಟ ಅಂಡ್ ಎಂಕ್ ಇಷ್ಟ ಆಯ್ನವು ಸೈಜ್ ತಿಕ್ಕುಜಿ ಏಪಲತ್ತೆ. ಸೈಜ್ ಸೈಜ್ ಏನಾ ಡಿಫ್ರೆಂಟ್ ಕಾ ಸೈಜ್ ನೈ. ಒಂದು ನಮ್ಮ ಕಮರ್ಷಿಯಲ್ ಜಾತ್ರೆ. ಮುಲ್ಲಿತ್ತೆ ಚೂರು ಕಮ್ಮಿ ಇಲ್ಲ ಜನ. ನೈಟ್ ಅನಾಗ ಮಸ್ತ್ ರಶ್ ಇಪ್ಪುಂಡು. ಜಾತ್ರೆ ಜಾತ್ರೆ ತುಯ್ಯರ ಬೈದ. ಸರಿ, ಜಾತ್ರೆ ಪಾಡ್ದು ತುಪ್ಪವಲ್. ಏ ಸೂಪರ್ ತೂಜ್. ಬೇತೆ ಬೇತೆ ಒಂದೊಂದು ಪಾಡ ಒಂದು ಸೋಕೊಂಡು ಒಂದು ಪಾಡ. ಸರಿತ ನಿಂದಿ. ವಾಪಸ್ ಬಿಡು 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 ಪಾಪ. ಅಂಚನೆ ತಾರೀಕು. चूड़ियां उत्थे पड़िया रहंदे, चूड़ियां उत्थे पड़िया रहंदे। This one बहुत अच्छा है. ಸೂಪರ್ ತೋಜುನಿ ಸತ್ಯ. ಹಾಂ, ಎಂಕ್ಲಿತ್ತೆ ಒಂಜಿ ಶಾಪಿಂಗ್ ಬೈದ. ಜಾಕೆಟ್ ಬೋಡಿತ್ತು, ಸೊ ಜಾಕೆಟ್ ಗಾಡಿದೆತ್ತೊಂದು ತಿಂಕ್ಲು ಒಕ್ಕಡೆ ತೋನ್ ಪೋಂದಿಲ್ಲ. ಎಡ್ಡೆ ಶೂ ಪೂರ ಉಂಡು, ಜಸ್ಟ್ ತೋನ್ ಪೋಂದಿಲ್ಲ. ಎಡೆಜ್ಜು. ಎಂಕ್ಲಿತ್ತೆ ಮಸಾಲೆ ಪುರಿ ತಿನ್ನಿರ ಬೈದಾಗಲೇ. ಎಂಕ್ಲು ಜಾಕೆಟ್ ತಂದು ಅಲ್ಪನೆ ರೋಡ್ ಪಾಡೊಂದು. ಎಂಕ್ಲಿತ್ತೆ ಶಿವಾಜಿ ನಗರಗ್ ಬರ್ತದೆ. ಚಾ ಬರೋದಿಲ್ಲ, ಏತಿ ಏಲಾರೆಗ್ ಚಾ ನಮ್ಮ. ಎಂಕ್ಲಿತ್ತೆ ಶಿವಾಜಿ ನಗರಡುಲ್ಲ ಚೂರು ಶಾಪಿಂಗ್ ಪುರ ಅಂಡ್. ನಲ್ಲ ಶಾಪಿಂಗ್ ಮಂತೊಂದೆಲ್ಲ ಬೊಕ ನನ್ನ ಹೋಪುನು. ಏ ಪಾನಿಪುರಿ ತಿನ್ನಿಯರ ಬೈದ. ಪಾನಿಪುರಿ ದನಿ ಜೇರು. ಪಾನಿಪುರಿ ದನಿ ಜೇರ್ ಮಾರೆ. ಎಂಕ್ಲು ವೆಯ್ಟ್ ಮಂತೊಂದಿಲ್ಲ. ಮೂಲು ಸ್ಪೆಷಲ್ ಪಾನಿಪುರಿ ತಿಕ್ಕುನು. ದಾದ ಪಂಡುಂಡಕ್ಕ, ಒಂಜೊಂಜಿ ಪೂರಿ ಬೇತೆ ಬೇತೆ ದಾದ ಪಾನಿ ಪಾರ್ಕ್ ಕೊರ್ಪೆರ್. ಸೈಕೋಸ್ಕರ ಇಡೆಗೆ ಬೈದೆ. ಎಂತ ದಾದಪುರ ಉಂಟು. ಜೀರಾ ಉಂಡು, ಸ್ಪೆಷಲ್ ಪಾನಿ, ಚಿಲ್ಲಿ ಗಾರ್ಲಿಕ್, ಪುದೀನ, ಮುಖನೆತ್ತ ಪುದರ ಇಜ್ಜಿ ಆಯ್ತಾ. ರೆಗ್ಯುಲರ್ ಪಾನಿಪುರಿ ತಾಯಿಗ್ ವೇಟ್ ಮಂತದ ಎಂಕ್ ಸಾಕಾಂಡು. ಎಂಕುಲು ಒಂಜಿ ರೋಲ್ ತಿನ್ಕ ಪಂಡದು ಮುಲ್ಪನೆತ್ತನ ಶಾಪ್ ಬೈದ. ರೋಲ್ ಆರ್ಡರ್ ಮಂತ ರೋಲ್ ಬತ್ತಂತ. ಎಂಚೊಂಡು ಟೇಸ್ಟ್ ಪನ್ಪುಗ. ಮುಲ್ಪ ಎಂಕುಲು ಫಸ್ಟ್ ಟೈಮ್ ತಿನ್ಪುನು. ಎಂಕುಲು ಪಾನಿಪುರಿಗೆ ವೇಟ್ ಮಂತ್ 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 ಪಾನಿಪುರಿ ತಿಕ್ಕುಜಿ. ಲಾಸ್ಟಿಗೆ ಎಂಕುಲು ಊರಿಯಲ್ಲ ಸರಿತ. ಪಾನಿಪುರಿಗೆ ವೇಟ್ ಮಂತದ್ದು, ಪಾನಿಪುರಿ ತಿಕ್ಕುಜಿ. ಲಾಸ್ಟಿಗೆ ರೋಲ್ ತಿಂದು ಬತ್ತ ಎಂಕುಲು. ನಾನು ಆಂಡ್ ಪೋಪುನ ಎಂಕುಲು ಇಲ್ಲಡೆಗು. ಫೈನಲಿ ಇಂಕೊಂಜಿ ಪಾನಿಪುರಿ ಅಂಗಡಿ ತಿಕ್ಕುದು. ಪಾನಿಪುರಿ ತಿನ್ನೊಂದಿಲ್ಲ ಸರಿ, ಸ್ವಲ್ಪ ಪೋದುಲ್ಲ. ಜೋಳದ ತೊಂದರೆ, ಜೋಳದ ಪಾನಿಪುರಿ ತಿಂದಾಂಡು, ಖಾರ ಒಂದುಂಡು. ಇವರು ಜೋಳ ತಿನ್ನೊಂದು. ಪಂಡದ ಕಡೆ ಎಂಕುಲು ಮಾತೆಟ್ಲ ಅಪೋಸಿಟ್ ಒಂದು, ನೆಟ್ಟಲ ಅಪೋಸಿಟ್. ಎಂಕ್ ಪಾನಿಪುರಿ ಬಂಡ ಇಷ್ಟ ಎಂಬಲ್ಲಿ. ಈಗ ಪಾನಿಪುರಿ ಬಂಡ ಏಪಲ್ಲ ನೊಟ್ಟಿ ತಿನ್ಕೊಂಡು ಪಾನಿಪುರಿ. ಬಟ್ ದಾದ ಗೊತ್ತಾ, ನಮ್ಮ ಕುಡ್ಲಡಿಯಾನು ಪಾನಿಪುರಿ, ನಮ್ಮ ಪುತ್ತೂರು 20 ರುಪೀಸ್ ಪಾನಿಪುರಿ. ಆಂಡಲೇ ನೀತಿ ತಿನ್ನೊಂದು ಇಜ್ಜಂಡ್. ಇಡೇ ಬತ್ತದು 30 ರೂಪಾಯಿ ಉಂಡು, ನಲ್ಪ ಪನ್ಪೇರು. ಆಂಡಲ ತಿನ್ಪೆ ಪಾನಿಪುರಿ. ದಾದ ಗೊತ್ತಿಜ್ಜಿ, ಹಿಂಗೆ ಮರಣ ಶುರು ಆತು ಪಾನಿಪುರಿ ಅಂದ್. ಎಂಕಲ್ನ ಇನ್ನಿತ್ತ ದಿನ ಆಂಡ್ ನನ್ನ. ಬಾಯ್ ಬಾಯ್ ಮಾತಾಡಿಗ್ಲ. ಬಾಯ್. ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅದು ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಾಡ್ಕೊಂಡಿರ್ತೀನಿ. ಬಾಯ್ ಬಾಯ್. ನಮ್ಮ ಏರಿಯಾಗೆ ತಿಂಕ್ಲು. ಗುಡ್ ನೈಟ್ ಮಾತಾಡಿಗೆ. ನೆಕ್ಸ್ಟ್ ವೀಡಿಯೋ ತಿಕ್.